ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 1/6/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಎಂಕುಲು ಪಾಸ್ ವಿತ್ ಆನರ್ ಆದ್ ತೊಜಿಪವಾ ಏ ಪೊಗುಲ ಸಹ ಅಪ್ಪ ಅಮ್ಮನ ಮಿತ್ತು ಸಂಶಯ ಬುದ್ಧಿದಕಲಾದುಪ್ಪುಜ ಸದಾ ಸುಪುತ್ರಾದ್ ಶ್ರೀಮತ ತಲಕ ನಡಪುವ ಪಂದು ಪ್ರತಿಜ್ಞೆ ಮಲ್ಪುಲೆ. ಪ್ರಶ್ನೆ: ಮಾಯೆದ ಬಾಕ್ಸಿಂಗ್ಡ್ ನಿಕುಲು ಜೋಕ್ಲೆಗ್ ವಾ ಒಂಜಿ ಪಾತೆರದ ಬಗ್ಗೆ ಮಸ್ತ್ ಸಂಭಾಲನೆ ಮಲ್ಪೊಡು? ಉತ್ತರ: ಬಾಕ್ಸಿಂಗ್ ಮಲ್ತೊಂದು ಏಪಲ ಅಪ್ಪ ಅಮ್ಮನ ಮಿತ್ತು ಸಂಶಯ ಬರಂದಿಲೆಕ ಮಸ್ತ್ ಸಂಭಾಲನೆ ಮಲ್ತೊನೊಡು. ಅಶುದ್ಧ ಅಹಂಕಾರ ಅಂಚನೆ ಅಶುದ್ಧ ಲೋಭ ಅಂಚನೆ ಮೋಹ ಬತ್ತುಂಡ ಪದವಿ ಭ್ರಷ್ಟಾದ್ ಬುಡ್ಪರು. ನಿಕುಲು ಬೇಹದ್ದುದ ಅಪ್ಪಡ್ದು ಸ್ವರ್ಗದ ಆಸ್ತಿನ್ ದೆತೊನುನ ಶುದ್ಧ ಲೋಭ ಬೊಕ್ಕ ಒರಿ ಬಾಬನ ಮಿತ್ತ್ ಪೂರ್ಣ ಮೋಹನು ದೀವೊನೊಡು. ಬದುಕುದಲೆಕನೆ ಸೈಯೊಡಾಪುಂಡು. ಎಂಕುಲು ಒರಿ ಬಾಬಗ್ ಜೋಕುಲಾದುಲ್ಲ, ಬಾಬರ್ದೆ ಆಸ್ತಿನ್ ದೆತೊನೊಂದುಲ್ಲ ಎಂಚಿನನೇ ಆವೊಡು ಅಂಡ ನಿಕುಲೆಗ್ ನಿಕುಲು ಪ್ರತಿಜ್ಞೆಲ ಮಲ್ಪೊಡು. ಸ್ವಂತ ಜೋಕುಲಾನಗ ಬೇಹದ್ದುದ ಪ್ರಾಪ್ತಿ ತಿಕ್ಕುಂಡು. ಸಂಶಯ ಬತ್ತುಂಡ ಪದವಿನ್ ಕಲೆವೊನುವರು. ಗೀತೆ: ಇರೇನು ಲೆಪ್ಪೆರೆ ಎನ್ನ ಮನಸ್ಸು ಹಾತೊರೆಯೊಂದುಂಡು. ಓಂ ಶಾಂತಿ. ಓಂದ ಅರ್ಥಲ ಸಹ ಮಸ್ತ್ ಸಹಜವಾದುಂಡು. ಯಾನ ಆತ್ಮ ಯಾನು ಶಾಂತವಾದುಲ್ಲೆ ಅವಶ್ಯವಾದ ಆತ್ಮ ಅವಿನಾಶಿಯಾದುಂಡು. ಇಂದೆನು ಏರು ತೆರಿಪದು ಕೊರ್ಪೆರು? ಬೇಹದ್ದುದ ಬಾಬಾ ಮಸ್ತು ಜೋಕುಲುಲ್ಲೆರು. ಅಕಲೆಡ್ಲ ಕೋಟಿಡ್ ಕೆಲವೆರು ಕೆಲವೆರಡ್ಲ ಕೆಲವೆರು ತೆರಿಯೊಂದೆರು. ಬೇಹದ್ದುದ ಬಾಬಾ ಬೇಹದ್ದುದ ಸುಖದ ಆಸ್ತಿನ್ ಕೊರ್ರೆ ಎಂಕ್ಲೆನ್ ಯೋಗ್ಯಾದ್ ಮಲ್ತೊಂದುಲ್ಲೆರು ಪಂದು ನಿಕುಲು ಜೋಕುಲೆಗ್ ತೆರಿದುನು. ಎಂಕುಲೇ ಪೂಜ್ಯ ದೇವಿ ದೇವತಾ ಯೋಗ್ಯರು ವಿಶ್ವದ ಮಾಲೀಕಾದಿತ್ತ ಅಂಚನೆ ಭಾರತ ಬಂಗಾರದ ಪಕ್ಷಿಯಾದಿತ್ತನು. ಆ ಸಮಯಡು ಭಾರತ ಧರ್ಮಬದ್ಧ ಕಾನೂನುಬದ್ಧವಾದಿತ್ತನು. 100% ಸಂಪದ್ಭರಿತವಾದಿತ್ತನು ಪಂದು ಬಾಬಾ ತಿರಿಪವೆರು. ಅವಶ್ಯವಾದ ಎಂಕುಲು ಸಹ ಏತೊಂಜಿ ಯೋಗ್ಯವಾದುಲ್ಲ ವಿಶ್ವದ ಮಾಲೀಕಾದುಲ್ಲ. ಇತ್ತೆ ಕೂಡ ಬಾಬಾ ಇಡೀ ವಿಶ್ವದ ಮಿತ್ತು ರಾಜ್ಯನು ಮಲ್ಪನ ಅಧಿಕಾರಿಯಾದ ಮಲ್ತೊಂದುಲ್ಲೆರು. ಆಂಡ ಮಾಯೆ ಎಂಕ್ಲೆನು ಕವಡೆರ್ದುಲ ಕಡೆಯಾದ್ ಕಂಗಾಲಾದ್ ಮಲ್ತುದುಂಡು. ಅಧರ್ಮದ ಕೆಲಸನೇ ಮಲ್ಪೌಂಡು. ಆಂಡ ಧರ್ಮಬದ್ಧಾಪುನೇನು ಕಲ್ಪವನಾರು ಒರಿ ಬಾಬಾದುಲ್ಲೆರು. ಅರೆಗ್ ಸತ್ಯ ಪಂದು ಪನ್ಪೆರು. ಅರೆಗೋಸ್ಕರ ನಿಕುಲೆ ಅಪ್ಪ ಅಮ್ಮ ಪಂಡದು ಗಾಯನ ಮಲ್ಪೆರು. ಇತ್ತೆ ಆರ್ನ ಎದುರುಡು ಕುಲ್ದರು ಬೊಕ್ಕ ಬೇಹದ್ದುದ ಆಸ್ತಿನ ಪಡೆಪುನ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಎಂಕುಲು ಆರ್ನ ಜೋಕುಲಾದುಲ್ಲ ಪಂದು ನಿಕುಲೆಗ್ ತೆರಿದುನು. ನಿಕುಲು ಎನ್ನ ಜೋಕುಲಾದುಲ್ಲರು ಪಂದು ಬಾಬನೇ ಪನ್ಪೆರು. ಆಂಡ ಈ ಸಮಯಡು ಏರ್ಲ ಅಪ್ಪನು ತೆರಿಯೊಂದಿಚೆರು. ದಯಪಂಡ ಕೆಲವೊಂದು ಸರಿ ಪನ್ಪೆರು ನಾಮರೂಪೊಡ್ದು ಭಿನ್ನ ಪಂದು ಕೆಲವೊಂದು ಸರಿ ನಾಮರೂಪ ರೋಪನು ನಾಮರೂಪನು ಕೊರ್ಪೆರು. ಬೊಕ್ಕ ಕಲ್ಲು ಮಣ್ಣು ಮಾತೆಟ್ಲ ಸಹ ಪರಮಾತ್ಮ ಉಲ್ಲೆರು ಪಂದು ಪನ್ಪೆರು. ಮಸ್ತ್ ಧರ್ಮ ಮಸ್ತ್ ಮತ ಆದುಂಡು. ಐನದವರ ಈ ಮಾತಾ ದೇಹದ ಧರ್ಮನು ಬುಡ್ಲೆ ಪಂದು ಬಾಬಾ ತೆರಿಪವೆರು. ಆತ್ಮನೇ ಪನ್ಪುನು ಯಾನ್ ಕ್ರಿಶ್ಚಿಯನ್ ಆದುಲ್ಲೆ ಮುಸಲ್ಮಾನ್ ಆದುಲ್ಲೆ ಪಂದು. ಆಂಡ ಈ ದೇಹದ ಧರ್ಮನು ಮರೆತು ಬಿಡೋಡು. ಇತ್ತೆ ಬಾಬಾ ಮುದ್ದಾಯನ ಜೋಕುಲೆ ಪಂದು ಪನ್ಪೆರು. ಮಮ್ಮ ಬಾಬಾ ಪಂದು ಪನ್ಪರು. ಐನದವರ ಮಮ್ಮ ಬಾಬನು ಏಪಲ ಮರಪೆರೆ ಸಾಧ್ಯ ಇಜ್ಜಿ. ಅಂಚಿನ ಅಪ್ಪ ಅಮ್ಮಗ್ ಎಂಕುಲು ಜೋಕುಲಾದುಲ್ಲ. ಅರೆರ್ದು ಎಂಕುಲೆಗ್ 21 ಜನ್ಮದ ಆಸ್ತಿ ತಿಕ್ಕೊಂದುಂಡು. ಆಂಡಲ ಅರೆನು ಮರೆತು ಪೋಪುಂಡು. ಇಂದು ಏತೊಂಜಿ ಅದ್ಭುತವಾದುಂಡು. ಆಂಡ ಲೌಕಿಕ ಅಪ್ಪ ಅಮ್ಮನು ಪ್ರತಿಯೊಂಜಿ ಜನ್ಮೊಡ್ಲ ನೆನಪು ಮಲ್ತೊಂದು ಬೈದರು. ಇತ್ತೆ ಇಂದು ನಿಕುಲ್ನ ಅಂತಿಮ ಜನ್ಮವಾದುಂಡು. ಅವಶ್ಯವಾದ ಅವ್ವೇ ಅಪ್ಪ ಕಲ್ಪ ಕಲ್ಪೊಡ್ಲ ಬತ್ತದು ಎಂಕುಲೆಗ್ನು ದೇವತೆಯಾದ ಮಲ್ಪೆರು ಪಂದು ನಿಕುಲು ನಿಶ್ಚಯ ಮಲ್ತೊನ್ಲೆ. ಆಂಡಲ ಸಹ ಇಂಚಿನ ಅಪ್ಪನು ದಾಯೆಗ್ ಮರೆತು ಪೋಪರು? ಡ್ರಾಮಾ ಅನುಸಾರ ಕಲ್ಪದ ಸುರುಕ್ಲ ಸಹ ಮರೆತುದ ಪಂದ್ ಜೋಕುಲು ಪನ್ಪರು. ಬಾಬಾಗ್ ಜೋಕುಲಾದ್ ಐರ್ದ್ ಬೊಕ್ಕ ಬುಡ್ದು ಬುಡ್ಪೆರ್. ಆಶ್ಚರ್ಯವಾದ್ ಈಶ್ವರನ ಜೋಕುಲಾಪೆರ್. ಜ್ಞಾನನು ಕೇನುವೆರು, ತೆರಿಪವೆರು. ಆಂಡಲ ಸಹ ಮಾಯೆ ಗಿಡತುದು ಬುಡ್ಪುನು. ಲೌಕಿಕ ಅಪ್ಪರ್ದು ಮಾಯೆ ಬುಡ್ಪಾವಜಿ. ಕೆಲ ಕೆಲವು ಜೋಕುಲು ಬಾಬಾಗ್ ವಿಚ್ಛೇದನ ಕೊರ್ಪೆರು. ಆಂಡ ಪಾರಲೌಕಿಕ ಬಾಬಾ ನಿಕ್ಲೆನ್ ಸ್ವರ್ಗಗ್ ಯೋಗ್ಯ ಆದ್ ಮಲ್ತುದು ಏತೊಂಜಿ ಆಸ್ತಿನ ಕೊರ್ಪೆರು. ಆರು ಹದ್ದುದ ಅಕುಲು ಹದ್ದುದ ಅಪ್ಪ ಅಮ್ಮ ಆದುಲ್ಲೆರ್. ಆಂಡ ಬೇರು ಬೇಹದ್ದುದ ಅಪ್ಪ ಅಮ್ಮ ಆದುಲ್ಲೆರ್. ಬೇರೆ ನಿಕ್ಲೆಗ್ ಸ್ವರ್ಗದ ರಾಜ್ಯ ಪದವಿನ ಕೊರ್ಪೆರು. ನಿಶ್ಚಯ ಇತ್ತುಂಡ ಸಹ ದಾಯೆಗ್ ಬಾಬಾಗ್ ವಿಚ್ಛೇದನ ಕೊರ್ಪರು. ಎಡ್ಡೆಡ್ಡೆ ಜೋಕುಲು 5-10 ವರ್ಷ ಇತ್ತುದು ಎಡ್ಡೆಡ್ಡೆ ಪಾತ್ರನ ಅಭಿನಯ ಮಲ್ಪೆರು. ಐರ್ದ್ ಬೊಕ್ಕ ಸೋಲುನು ಅನುಭವ ಮಲ್ಪೆರು. ಇಂದು ಲಡಾಯಿದ ಮೈದಾನ ಆದುಂಡು. ಐನೆರ್ದವರ ಬಾಬನ ನೆನಪುನ್ಲ ಏಪಲ ಬುಡ್ರೆ ಬಲ್ಲಿ. ನೆನಪು ಕಡಿಮೆ ಆನಗ ಮಸ್ತ್ ನಷ್ಟ ಆದುಪ್ಪುಂಡು. ಮಸ್ತ್ ಜೋಕುಲ್ನ ಮಿತ್ತು ಮಾಯದ ವಿಜಯನು ಪಡೆಯೊಂದುಂಡು. ಒಂಜೇ ಸರಿ ತಿಂದುದು ಬುಡ್ಪುಂಡು. ಎಂಚ ಮಲ್ಲ ಮಲ್ಲ ಮೊಸಳೆ ನಿಂಗುದು ಬುಡ್ಪುಂಡು. ಅಂಚನೆ ನಿಕುಲು ಮಹಾರಥಿ ಆದುಲ್ಲರು. ಐರ್ದ್ ಬೊಕ್ಕ ಮಾಯೆ ತಿರ್ತು ಬೂರ್ಪಾವುಂಡು, ನಿಂಗುದು ಬುಡ್ಪುಂಡು. ಎಡ್ಡೆಡ್ಡೆ ಫಸ್ಟ್ ಕ್ಲಾಸ್ ಜೋಕುಲು ಧ್ಯಾನಡು ಪೋಪುನಕುಲುಲ್ಲೆರು. ಏರ್ನ ಆಜ್ಞೆದ ಲೆಕ್ಕ ಬಾ ಅಪ್ಪ ಅಮ್ಮನ ಪಾತ್ರನು ಅಭಿನಯ ಮಲ್ತೊಂದಿತ್ತೆರು. ಅಕುಲು ಇನಿ ಇಜ್ಜೆರ್. ದಾದಾಂಡ್ ಕೆಲವು ಪಾತೆರಡು ಸಂಶಯ ಬತ್ತನು. ನಿಶ್ಚಯ ಬುದ್ಧಿ ವಿಜಯಂತಿ ಸಂಶಯ ಬುದ್ಧಿ ವಿನಶಂತಿ ಪಂದು ಬಾಬಾ ಪನ್ಪೆರು. ಆಂಡಲ ಸಹ ಏತೊಂಜಿ ದುರ್ಗತಿನ ಪಡೆಪೆರು. ನಿಕುಲು ಇಡೆಗ್ ಬಾಬರ್ದು ಪೂರ್ಣ ಸಂಪೂರ್ಣ ರಾಜಕುಮಾರಿ ರಾಜಕುಮಾರರಾಪನ ಆಸ್ತಿನ ದೆತೊಂಡ್ರೆ ಬೈದರು. ಒಂಜಿ ವೇಳೆ ಆಶ್ಚರ್ಯವಾದ ಬಲ್ತು ಪೋಯೆರ್ಡ ವಾ ಪದವಿ ತಿಕ್ಕುಂಡು. ಪೋದು ಪ್ರಜೆಕುಡ್ಲ ಕಡಿಮೆ ಪದವಿ ದೆತೊನುವೆರು. ಬೊಕ್ಕ ಮಸ್ತ್ ಶಿಕ್ಷೆನ ಅನುಭವಿಸೋಡಾಪುಂಡು. ಎಂಚ ಆ ಸರ್ಕಾರಡು ಮುಖ್ಯ ನ್ಯಾಯಾಧೀಶರು ಇಂಚಿನಕುಲು ಉಪ್ಪಿರತ್ತೆ. ಮುಲ್ಪ ಮಾತಲ ಒರಿ ಬಾಬನೇ ಆದುಲ್ಲೆರು. ಯಾನ್ ನಿಕ್ಲೆನ್ ಪತಿತೆರೆರ್ದು ಪಾವನ ಮಲ್ಪೆರೆ ಬರ್ಪೆ ಪಂದು ಬಾಬಾ ತೆರಿಪೆರು. ಒಂಜಿ ವೇಳೆ ಸಂಪೂರ್ಣ ಆವಂದೆತ್ತುಂಡ ಪತಿತೆರೆರ್ದುಲ ಪತಿತಾದು ಬುಡ್ಪಾರು. ಸರ್ವಶಕ್ತಿವಂತ ಬಾಬಾಗ್ ಅಗೌರವ ಕೊರಿಯರ್ಡ ಧರ್ಮರಾಜನ ಮಸ್ತ್ ಶಿಕ್ಷೆ ಕಠಿಣವೈನ ಶಿಕ್ಷೆ ಪಡೆಯೋಡಾಪುಂಡು. ಇನ್ನು ಮಾತಲ ತೆರಿಯೊಣ್ಣಂಚಿನ ಪಾತೆರಾದುಂಡತ್ತೆ. ಈರೇ ಅಪ್ಪಮ್ಮ ಆದುಲ್ಲರು ಪಣದು ಪನ್ಲೆ. ಆರ್ನ ಮತತ ಲೆಕ್ಕ ನಡಪೋಡು. ಶ್ರೀ ಶ್ರೀ ಮತತ ಲೆಕ್ಕ ನಡತೊಂದು ಪೂರ್ಣ ಯೋಗಡು ಉಪ್ಪೋಡು. ನಿಕುಲು ಶ್ರೇಷ್ಠ ಆದುಲ್ಲರು. ಶ್ರೇಷ್ಠ ಸೂರ್ಯವಂಶಿ ಚಂದ್ರವಂಶಿ 21 ಜನ್ಮಗಾದು ಮಹಾರಾಜ ಮಹಾರಾಣಿ ಆಪಾರು. ಶ್ರೇಷ್ಠ ಆಯರೆಗೋಸ್ಕರ ಶ್ರೀ ಶ್ರೀದ ಮತ ಬೋಡು. ಶ್ರೇಷ್ಠ ಅತಿ ಶ್ರೇಷ್ಠ ಪಂದು ಒರಿಯಗೆ ಪನ್ಪೆರು. ದೇವತೆಲೆಗ್ಲ ಸಹ ಕೇವಲ ಶ್ರೇಷ್ಠ ಪಂದು ಪನ್ಪೆರು. ಈ ಸಮಯಡು ಅಸುರಿ ಸಂಪ್ರದಾಯದ ಕುಲಾದುಲ್ಲೆರು. ಪಂಡ ಅಸುರಿ ಪಂಚವಿಕಾರದ ಮತದ ಲೆಕ್ಕ ನಡಪುನಕುಲು. ಇತ್ತೆ ನಿಕುಲು ಜೋಕುಲೆಗ್ ಸರ್ವಶ್ರೇಷ್ಠ ಬಾಬನ ಮತ ತಿಕ್ಕೊಂಡು. ಇಂದೆರ್ದು ನಿಕುಲು ಶ್ರೀ ಲಕ್ಷ್ಮೀ ಶ್ರೀ ನಾರಾಯಣ ಆಪಾರು. ಈ ಬಿರುದು ಸಹ ತಿಕ್ಕೊಂಡು. ಅಂಚನೆ ನಿಕುಲೆಗ್ ರಾಜ್ಯ ಭಾಗ್ಯಲ ತಿಕ್ಕೊಂಡು. ಸತ್ಯಯುಗ ತ್ರೇತಯುಗೊಟ್ಟು ಪವಿತ್ರತೆದ ಕಿರೀಟ ಬೊಕ್ಕ ರತ್ನ ಜಡಿತ ಕಿರೀಟ ಉಪ್ಪುಂಡು. ಸೂರ್ಯವಂಶಿ ಚಂದ್ರವಂಶಿಯರಿಗೆ ಕಿರೀಟನು ತ್ಯಜಿಪವೆರು. ದಯಪಂಡ ಮಹಾರಾಜ ಮಹಾರಾಣಿಯರಿಗೆ ಮಾತ್ರ ಕಿರೀಟನು ತ್ಯಜಿಪವೆರು. ಆಂಡ ಪ್ರಜೆಕುಲಾದು ತ್ಯಜಿಪವುಜೆರು. ಐರ್ದು ಬೊಕ್ಕ ದ್ವಾಪರ ಯುಗೊಟ್ಟು ಏಪ ಪತಿತಾದುಪ್ಪೆರೋ ಅಪಗ ಪ್ರಕಾಶತದ ಕಿರೀಟನು ತ್ಯಜಿಪವುಜೆರು. ಪತಿತ ರಾಜರಾಣಿಯರು ಪಾವನ ರಾಜರಾಣಿಯರೇನು ಪೂಜೆ ಮಲ್ಪೆರು. ಆಂಡ ಇತ್ತೆ ರಡ್ಡು ಕಿರೀಟೊಲ್ಲ ಇಜ್ಜಿ ಕಿರೀಟ ಇಜ್ಜಂದಿನಕುಲಾದುಲ್ಲರು. ಇಂದು ಪ್ರಜೆಕುಲ್ನ ಮಿತ್ತು ಪ್ರಜೆಕುಲ್ನ ರಾಜ್ಯವಾದುಂಡು. ಇಂದಕ್ಕೆ ಪಂಚಾಯತಿ ರಾಜ್ಯ ಪಂದು ಪನ್ಪೆರು. ನಿಕುಲು ಪಾಂಡವರಾದುಲ್ಲರು. ಇತ್ತೆ ನಿಕುಲೆಗ್ ಒವ್ವೆ ಕಿರೀಟ ಇಜ್ಜಿ. ನಿಕುಲು ಏತೊಂಜಿ ಬುದ್ಧಿವಂತರಾದುಲ್ಲರು. ಮೂಲವತನ ಸೂಕ್ಷ್ಮವತನ ಸ್ಥೂಲವತನ ಅಂಚನೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ನಿಕುಲು ತೆರಿಯೊಂದಾರು. ಎಂಕುಲಿತ್ತೆ ಕುಡ ಡಬಲ್ ಕಿರೀಟಧಾರಿಯಾವಂದುಲ್ಲ ಪಂದು ನಿಕುಲೆಗ್ ತೆರಿದುಂಡು. ಆರೋಗ್ಯ ಐಶ್ವರ್ಯ ರಡ್ಡುಲ ಸಹ ತಿಕ್ಕೊಂದುಂಡು. ಬೇಹದ್ದುದ ಬಾಬಾ ಎಂಕುಲೆಗ್ ವಿದ್ಯೆನು ಓದಾವಂದುಲ್ಲೆರು. ಐನೆರ್ದವರ ನಿಕುಲು ಪಾಂಡವ ಸರ್ಕಾರದ ವಿದ್ಯಾರ್ಥಿಯಾದುಲ್ಲರು. ಭಗವಾನ್ ವಾಚ ಯಾನ ನಿಕುಲೆಗ್ ರಾಜಯೋಗನು ಕಲ್ಪವೆ. ಆಂಡ ಗೀತೆಡು ಕೇವಲ ಪುದರ್ನು ಬದಲಾವಣೆ ಮಲ್ತುದೆರು. ಸಂಗಮವಾಯಿನ ಕಾರಣ ಈ ತಪ್ಪು ಮಲ್ತುದೆರು. ನಿಕುಲೆಗಿತ್ತೆ ಬೇಹದ್ದುದ ಬಾಬರ್ದು ಆಸ್ತಿ ತಿಕ್ಕೊಂಡು. ಸತ್ಯಯುಗ ತ್ರೇತಯುಗೊಟ್ಟು ನಿಕುಲು ಸುಖೊನು ಪಡೆಪರ್. ಐರ್ದ್ ಬೊಕ್ಕ ದ್ವಾಪರ ಯುಗೊರ್ದು ನೆನಪಾರ್ತೊನು ಮಲ್ಪೆರೆ ಸುರು ಮಲ್ಪರ್. ಮುಲ್ಪ ಏರ್ ಶರೀರ ಬುಡ್ಪೆರೋ ಅಕಲ್ನ ಸ್ಮಾರಕನು ಈ ಮೃತ್ಯು ಲೋಕೊಡೆ ಮಲ್ಪುವೆರ್. ನಿಕಲ್ನ ಸ್ಮಾರಕಲ ಅಮರ ಲೋಕೊಡು ಉಪ್ಪುಜಿ. ನಿಕಲ್ನ ಸ್ಮಾರಕ ಐರ್ದ್ ಬೊಕ್ಕ ದ್ವಾಪರ ಯುಗೊಟ್ಟು ಬೋಡಾಪುನು. ಪಂಡ ದ್ವಾಪರ ಯುಗೊರ್ದು ಇತ್ತೆ ತೂವೊಂದುಪ್ಪುನಿ ಮಾತ ಮಲ್ಪೆರೆ ಪ್ರಾರಂಭ ಮಲ್ಪುವೆರ್. ಜಗದಂಬ ಆದಿದೇವಿ ಏರಾದುಲ್ಲೆರ್ ಪನ್ಪುನ ಏರೆಗ್ಲ ಸಹ ತೆರಿದಿಜಿ. ಮಾತೆರೆಗ್ಲ ಗೊತ್ತಾದುಪ್ಪೊಡತ್ತೆ. ಡ್ರಾಮದ ಆದಿ ಮಧ್ಯ ಅಂತ್ಯ ಮನುಷ್ಯರಿಗೆ ಗೊತ್ತಾವಡು. ಆಂಡ ಲಕ್ಷ್ಮೀನಾರಾಯಣರೆಗ್ಲ ಸಹ ಗೊತ್ತುಪ್ಪುಜಿ. ಬಾಬಾ ಜ್ಞಾನಸಾಗರ ಆದುಲ್ಲೆರ್. ಎಂಕ್ಲು ಆರ್ನ ಜೋಕುಲು ಮಾಸ್ಟರ್ ಜ್ಞಾನಸಾಗರ ಆದುಲ್ಲ. ಆಂಡ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಬಾಬಾ ಪವಿತ್ರತೆದ ಸಾಗರ ಆದುಲ್ಲೆರ್. ಎಂಕುಲ್ಲ ಆಪ ವಾ ಆತ್ಮ ಅಪವಿತ್ರ ಆದಿತ್ತಂಡು ಅವು ಪವಿತ್ರವಾದುಪ್ಪುಂಡು. ಬಾಕಿ ಗಂಗಾ ಸ್ನಾನೊರ್ದು ಏರ್ಲ ಪವಿತ್ರ ಆದುಪ್ಪುಜೆರ್. ಪತಿತ ಪಾವನ ಪಂದ್ ಒರಿ ಬಾಬಾಗೆ ಪನ್ಪೆರ್. ಇತ್ತೆ ನಿಕುಲು ಆರ್ನ ಸಮ್ಮುಖೊಡು ಪಂಡ ಎದುರುಡು ಕುಲ್ದಾರ್. ಒಂಜಿ ಸರಿ ನಿಶ್ಚಯ ಆದ್ ಪೋಂಡ ಯಾವು. ಬಾಬಾನು ಜೋಕುಲು ಮರಪೆರೆ ಸಾಧ್ಯ ಇಜ್ಜಿ. ಶರೀರ ಬುಡ್ನಲ ಅಕಲ್ನ ಆತ್ಮನು ಲೆಪ್ಪುವೆರ್. ಅಕುಲು ಬತ್ತುದು ಪಾತೆರುವೆರ್. ಡ್ರಾಮಾ ಅನುಸಾರ ಪಾತ್ರ ಇತ್ತಂಡ ಅಕುಲು ಬತ್ತುದು ಪಾತೆರುನು ಪಾತೆರುವೆರ್. ಡ್ರಾಮೊಡು ಒವು ಕಳೆದು ಪೋಂಡೋ ಅವು ನೋಂದಾವಣಿ ಆದುಂಡು. ಆಂಡ ನಾಟಕನು ಸರಿಯಾದ ತೆರಿಯೊನೊಡು. ಅದೃಷ್ಟೊಡು ಇತ್ತಂಡ ಪುರುಷಾರ್ಥ ಮಲ್ಪೆ ಪಂಡ ಅತ್ತು. ಎಂಕುಲು ಕಲ್ತೊಂದುಲ್ಲ ಆಯ್ನೆಡ್ದವರ ನೀರು ತನ್ನಾತಿಗೆ ಬಾಯಿಗ್ ಬೂರುಜಿ. ಪ್ರತಿಯೊಂಜಿ ಪಾತೆರುಡ್ಲ ಸುರುಕು ಪುರುಷಾರ್ಥ ಮಲ್ಪೊಡು. ಮನಿಪಂದೆ ಕುಲ್ಯರ ಸಾಧ್ಯ ಇಜ್ಜಿ. ಮನಿಪಂದೆ ಕುಲ್ದರ್ಡ ಸೈತು ಪೋಪರು. ಕರ್ಮ ಸನ್ಯಾಸಿಲ್ ನಾವು ಕರ್ಮ ಸನ್ಯಾಸವಾದುಂಡು. ಆಂಡ ಓಡೆ ಮುಟ್ಟ ಕರ್ಮೇಂದ್ರಿಯಗಳು ಉಪ್ಪುಂಡು ಅಡೆ ಮುಟ್ಟ ಕರ್ಮ ಸನ್ಯಾಸ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಡಪುನು ಕುಲ್ಲುನಿ ಎಂಚ ಆತ್ಮ ಶರೀರನು ನಡಪೌಂಡು ಆತ್ಮಡೆ ಸಂಸ್ಕಾರ ಉಪ್ಪುಂಡು. ಆಂಡ ರಾತ್ರಿಡ್ ಅಶರೀರಿಯಾದ ಉಪ್ಪುಂಡು. ಯಾನ್ ಕರ್ಮ ಮಲ್ತೊಂದು ಮಲ್ತೊಂದು ಸುಸ್ತಾದ್ ಉಲ್ಲೆ ಪಂದ್ ಆತ್ಮ ಪನ್ಪುಂಡು. ಆಯ್ನೆಡ್ದವರ ರಾತ್ರಿಡ್ ವಿಶ್ರಾಂತಿ ದೆತೊನೊಂದು ಅಶರೀರಿಯಾದ ಉಪ್ಪುವೆ. ಆತ್ಮನೇ ತಿನ್ಪುಂಡು ಪರ್ಪುಂಡು. ಅಂಚನೆ ಆತ್ಮನೇ ಕರ್ಮೇಂದ್ರಿಯಡ್ದು ಯಾನ್ ವಕೀಲಾದುಲ್ಲೆ ಯಾನ್ ಇಂಚಿನಾಯ ಆದುಲ್ಲೆ ಪಂದ್ ಪನ್ಪುಂಡು. ಆತ್ಮ ಬಾಬಾನು ಲೆಪ್ಪುಂಡು. ಓ ಭಗವಂತ ದಯೆ ತೋಜ್ಪಲೆ ಪಂದ್ ನೆನಪು ಮಲ್ಪುಂಡು. ಆರು ಜ್ಞಾನಸಾಗರ ಆನಂದ ಸಾಗರ ಆದುಲ್ಲೆರ್. ಆರ್ನ ಕೈತಲ್ ಸಂಪೂರ್ಣ ಜ್ಞಾನ ಉಂಡು. ಆಂಡ ಮುಲ್ಪ ನಿಕಲೆಗ್ ಅರ್ಧ ಜ್ಞಾನ ಉಂಡು. ಬ್ರಹ್ಮಾಂಡ ಸೂಕ್ಷ್ಮವತನ ಎಂಚಿನಾದುಂಡು. ಡ್ರಾಮಾ ಎಂಚ ಪುನರಾವರ್ತನೆ ಆಪುಂಡು, ಓಡೆಗ್ ಪೋಪುಂಡು, ಎಂಚ ನಿಕುಲು ಜೋಕುಲು ಪುರುಷಾರ್ಥದ ಅನುಸಾರ ತೆರಿಯೊಂದು ಪೋಪರು. ಬೇತೆಕ್ಲೆನ್ ಈ ಜ್ಞಾನಚಿತ್ತದ ಮಿತ್ತ್ ಕುಲ್ಲದು ವೈಕುಂಠದ ಮಾರ್ಗೊನು ತೆರಿಪವೊಡು. ಬೇತೆ ಏರೆಗ್ಲ ಸಹ ಇಂದು ತೆರಿದಿಜಿ. ಜೋಕುಲೆ ಬಾಬನ ಕೈ ಬುಡ್ರೆ ಬಲ್ಲಿ ಪಂಡ್ದ್ ಬಾಬಾ ತೆರಿಪುವೆರ್. ಬಾಬನ ನೆನಪು ಮಲ್ಪುನೆರ್ದಾವರನೆ ವಿಕರ್ಮ ವಿನಾಶ ಆಪುಂಡು. ಬಾಬಾಗ್ ಜೋಕುಲೆನ್ ನೆನಪು ಮಲ್ಪೊಡುಂದು ಇಜ್ಜಿ. ಮಾತೆರ್ಲ ಎನ್ನ ಜೋಕುಲಾದುಲ್ಲೆರ್ ಪಂದ್ ಅಕ್ಲೆಗ್ ತೆರಿದುಂಡು. ಮಾತೆರ್ಲ ಏನನ್ನು ನೆನಪು ಮಲ್ಪುವೆರ್. ನಿರ್ವಾಣ ಧಾಮೊಡು ಎನ್ನ ಜೊತೆಟ್ ಉಪ್ಪುನಕುಲಾದುಲ್ಲರ್. ಆಯ್ನೆರ್ದವರ ನಿಕುಲು ಮರೆತಂಡಲ ಮರೆಪೆರೆ ಬಲ್ಲಿ. ಒವ್ವೇ ಸಂಶಯಡು ಬರ್ರೆ ಬಲ್ಲಿ. ಇತ್ತೆ ಬಾಬಾ ಆದೇಶನು ಕೊರ್ಪೆರ್. ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪುಲೆ ಪಂದ್. ಎಂಚಿನನೆ ತೊಂದರೆ ಆಂಡಲ ಬಾಬನ ಮರಪೊಚ್ಚಿ. ಬಾಬನ ಮರತರಡ ನೌಕೆ ಮುರುಕುದು ಪೋಪುಂಡು. ನಿಕಲ್ನ ಶತ್ರುಲು ಮಸ್ತ್ ಜನ ಉಲ್ಲೆರ್. ದೇಪಂಡ ಈ ರುದ್ರಜ್ಞಾನ ಯಜ್ಞರ್ದು ವಿನಾಶದ ಜ್ವಾಲೆ ಪ್ರಜ್ವಲಿತ ಆದುಪ್ಪುಂಡು ಪಂದ್ ನಿಕುಲು ಸ್ವತಃವಾದ್ ಪನ್ಪರು. ನಿಕುಲು ಸ್ಪಷ್ಟವಾದ್ ತೆರಿಯೊಂದಾರು. ಈ ಮೈ ಲಡೈದ ಬೊಕ್ಕನೆ ಮುಕ್ತಿ ಜೀವನ್ ಮುಕ್ತಿದ ಬಾಕಿಲು ಓಪನ್ ಆಪುಂಡು. ಮಸ್ತ್ ಆತ್ಮ ಮುಕ್ತಿ ಧಾಮೊಡು ಪೋದು ಐರ್ದ್ ಬೊಕ್ಕ ಜೀವನ್ ಮುಕ್ತಿಡ್ ಬರ್ಪೆರ್. ಸುರು ಸುರುಕು ದೇವಿ ದೇವತಾ ಧರ್ಮದಕುಲು ಬರ್ಪೆರ್. ಬೊಕ್ಕ ಮಾತೆರ್ಲ ತಮ್ಮ ಧರ್ಮ ಅಕಲ್ನನೇ ಧರ್ಮನು ಸ್ಥಾಪನೆ ಮಲ್ಪೆರ್. ಯಾನ್ ಸುರುಕು ಎಲ್ಯಾಯಿನ ಬ್ರಾಹ್ಮಣ ಧರ್ಮನು ಸ್ಥಾಪನೆ ಮಲ್ಪುವೆ ಪಂಡ್ದ್ ಬಾಬಾ ತೆರಿಪವೆರ್. ಐರ್ದ್ ಬೊಕ್ಕ ಜೊತೆ ಜೊತೆ ಜೊತೆಟ್ ಬ್ರಾಹ್ಮಣರ್ನ ದೇವಿ ದೇವತೆಯಾದ್ ಮಲ್ಪುವೆ. ಶೂದ್ರೆರ್ ಓಡೆ ಮುಟ್ಟ ಬ್ರಾಹ್ಮಣರಾಪುಜೆರೋ ಅಡೆ ಮುಟ್ಟ ತಾತಾರ್ದ ಆಸ್ತಿ ಎಂಚ ತಿಕ್ಕುಂಡು. ವರ್ಣೊಡು ಅವಶ್ಯವಾದ್ ಬರೊಡೆ ಆಪುಂಡು. ಬೇರು ದೇವಿ ದೇವತಾ ಕುಲತ ರೀತಿ ತೋಜುವೆರ್ ಪಂದ್ ತೆರಿಯೊನೊಡಾಪುಂಡು. ಏರ್ ಈ ಕುಲತಕುಲಾದುಪ್ಪುವೆರೋ ಅಕ್ಲೆರ್ದೆ ಸಸಿನ್ ನಾಟಿ ಮಲ್ಪೊಡು. ಐನೆರ್ದವರ ಇಂಚಿನ ಮಧುರ ಬಾಬನು ಮರಪೆರೆ ಬಲ್ಲಿ ಪಂದ್ ಬಾಬಾ ತೀರ್ಪೆರ್. ಅಕ್ಲೆ ಅರೆಗ್ ಅಕ್ಲೆಗ್ ಈರೇ ಅಪ್ಪ ಅಮ್ಮ ಪಂದ್ ಪನ್ಪರು. ನಿಕ್ಲನ ಶಿಕ್ಷಣೊಡ್ದು ಎಂಕುಲು ಬೇಹ ಪಂಡ ಈರ್ನ ಶಿಕ್ಷಣೊಡ್ದು ಎಂಕುಲು ಬೇಹದ್ದದ 21 ಜನ್ಮದ ಸುಖನು ದೆತೊನುದುಲ್ಲ. ಇತ್ತೆ ಪುರುಷಾರ್ಥ ಮಲ್ತದ ಸರ್ವಶ್ರೇಷ್ಠ ಪದವಿನ ದೆತೊನಡಾಪುಂಡು. ಸುಪುತ್ರ ಜೋಕುಲು ಪ್ರತಿಜ್ಞೆ ಮಲ್ಪೆರು ಬಾಬಾ ಎಂಕುಲು ಪಾಸ್ವಿತ ಆನರ ಅದೇ ತೊಜಿಪವ. ಎಂಕುಲು ಅವಶ್ಯವಾದ ಸೂರ್ಯವಂಶಿ ರಾಜ್ಯಭಾಗ್ಯನು ದೆತೊನುವ. ಎಡ್ಡೆ ಸಂಭಾಲನೆ ಮಲ್ಪೊಡು ದಯಪಂಡ ಬಾ ಮಾಯೆಲ ಕಡಿಮೆ ದಾಲ ಇಜ್ಜಿ. ಸ್ವರ್ಗುಡು ಸೂರ್ಯವಂಶಿ ಪದವಿನ ಪಡೆವನಂಚಿನ ಪುರುಷಾರ್ಥನು ಪ್ರತಿವರ್ಲ ಮಲ್ಪೊಡು. ಇತ್ತೆ ಪುರುಷಾರ್ಥ ಮಲ್ತೆರಡ ಕಲ್ಪ ಕಲ್ಪಲ ನಿಕುಲು ನಾವು ಇಂಚೆನೇ ಪುರುಷಾರ್ಥ ನಡಪುಂಡು. ಆಯ್ನದವರ ಮಧುರಾತಿ ಮಧುರ ಜೋಕುಲೆ ಒಂತೆ ಸಂಭಾಲನೆ ಮಲ್ತೊನ್ಲೆ ಪಂದು ತೆರಿಪವೇರು. ಏಪಲ ಸಂಶಯ ಬುದ್ಧಿದ ಕುಲಾಯರ ಬಲ್ಲಿ. ಲೌಕಿಕ ಸಂಬಂಧೊಡ್ಲ ಜೋಕುಲೆಗ್ ಏಪಲ ಅಪ್ಪ ಅಮ್ಮನ ಮಿತ್ತು ಸಂಶಯ ಬರ್ಪುಜಿ. ಮುಲ್ಪಲ ಸಹ ಬುದ್ಧಿಡು ಬಾಬನ್ ನೆನಪುಪ್ಪೊಡು. ಬೇರು ಬೇಹದ್ದದ ಸುಖ ಕೊರಪುನಂಚಿನ ಅಪ್ಪ ಅದುಲ್ಲೇರು. ಆಂಡಲ ಮಾಯೆ ನಿಕುಲು ಜೋಕುಲೇನು ಬಾಕ್ಸಿಂಗ್ ಸೋಪೌಂಡು. ಏಪಲ ಅಶುದ್ಧ ಅಹಂಕಾರಡು ಅಂಚನೆ ಅಶುದ್ಧ ಲೋಭಡು ಬರ್ರಬಲ್ಲಿ ಪಂದು ಬಾಬನೇ ಪನ್ಪೆರು. ವಾಸ್ತವಡು ನಿಕುಲು ಮಾತೆಲ್ಲ ಲೋಭಿಯಾದುಲ್ಲರು. ಆಂಡ ಬೇಹದ್ದದ ಬಾಬರ್ದು ಎಂಕುಲು ಬೇಹದ್ದದ ಸ್ವರ್ಗದ ಆಸ್ತಿನ ದೆತೊನುದುಲ್ಲ ಪನ್ಪುನ ಶುದ್ಧ ಲೋಭ ಉಂಡು. ಶುದ್ಧ ಮೋಹಲ ಸಹ ಉಂಡು. ಒರಿ ಬಾಬಾದ ಮಿತ್ತು ಸಂಪೂರ್ಣ ಮೋಹನ್ ದೀವೊಡು. ಬದುಕುದಿತ್ತೆ ಕನೆ ಸೈಯೋಡು. ಯಾನ್ ಒರಿ ಬಾಬಾಗು ಬಾಲೆ ಅದುಲ್ಲೆ. ಬಾಬರ್ದೆ ಆಸ್ತಿನ ದೆತೊನುದುಲ್ಲೆ ಎಂಚಿನನೆ ಆವಡು. ಅಂಡ ನಿಕುಲೆಗು ನಿಕುಲು ಪ್ರತಿಜ್ಞೆಯನ್ನು ಮಲ್ತೊನಡಾಪುಂಡು. ದೇಪಂಡ ಬೇಹದ್ದದ ಪ್ರಾಪ್ತಿ ಆದುಂಡು. ಬೇತೆ ವಾಸ್ತ ಜಾಗೋಡ್ಲ ಇಂಚಿನ ಪ್ರಾಪ್ತಿ ಆದುಪ್ಪುಜಿ ಐನಿರ್ದವರ. ಇಂದೆಟ್ ಸಂಶಯ ಬರ್ರಬಲ್ಲಿ. ಅನ್ಯ ಪಾತೆರಡು ಸಂಶಯ ಬತ್ತಂದಲ ಬಾಬನ ಮಿತ್ತಂತು ಸಂಶಯ ಬರಡೆ ಬರ್ರನೆ ಬಲ್ಲಿ. ಏರು ಪೂರ್ಣ ಪವಿತ್ರ ಆದುಪ್ಪೇರು ಆಕಲಿಗೆ ಸ್ವಂತ ಜೋಕುಲು ಪಂದು ಪನ್ಪೇರು. ಪತಿತೆರೆಗೆ ಮಲ್ ಅತನ ಚಿಕ್ಕಮ್ಮನ ಜೋಕುಲು ಪಂದು ಪನ್ಪೇರು. ಒಂಜಿ ವೇಳೆ ಇತ್ತೆ ಮುಲ್ಪ ಯಾನ್ ಶರೀರನು ಬುಡಿಯರಡ ದುಂಬು ವಾ ಪದವಿನ ಪಡೆಪೆ ಪನ್ಪುನ ದುಂಬು ಪೊಯ್ಲೆ ಕನ್ನಿಕ್ಲೆಗ್ ತೆರಿಯುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಡ್ರಾಮನ್ನು ಸರಿಯಾದ ತೆರಿಯೊಂದು ನಡಪೊಡು. ಪುರುಷಾರ್ಥನು ಮಲ್ತದು ಪ್ರಾಳಬ್ಧನು ರೂಪಿಸೋಡಾಪುಂಡು. ಡ್ರಾಮ ಪಂದು ತೆರಿದು ಕುಲ್ಯರ ಬಲ್ಲಿ. ರಡ್ಡು ಏಪಲ ಬಾಬಗ ಗೌರವ ಕೊರ್ರೆ ಬಲ್ಲಿ. ಹೆಜ್ಜೆ ಹೆಜ್ಜೆಡ್ಲಾರ್ನ ಶ್ರೀಮತದ ನಡಪೊಡು. ಬಾಬನ ಮಿತ್ತು ಏಪಲ ಸಂಶಯ ಬರ್ರೆ ಬಲ್ಲಿ. ವರದಾನ ಸಂತುಷ್ಟ ಆಪುನಿ ಬೊಕ್ಕ ಸರ್ವ ಮಾತೆರನ್ನ ಸಂತುಷ್ಟ ಮಲ್ಪುನಂಚಿನ ಶುಭ ಭಾವನಾ ಶುಭ ಕಾಮನ ಸಂಪನ್ನ ಭವ. ಬ್ರಾಹ್ಮಣ ಅರ್ಥಾತ್ ಸದಾ ಸಂತುಷ್ಟ ಆಪುನಂಚಿನ ಬೊಕ್ಕ ಸರ್ವರೆಲ್ಲ ಸಂತುಷ್ಟ ಮಲ್ಪುನಂಚಿನಕುಲು ಎಂಚಿನನೇ ಆವಡು. ಏರು ಏತೆ ಅಲುಗಾಡಲು ಪ್ರಯತ್ನ ಮಲ್ಪಡು ಪಂಡ ಗದ್ದಾಯರ ಪ್ರಯತ್ನ ಮಲ್ಪಡ. ಅಂಡ ಸಂತುಷ್ಟ ಆದುಪ್ಪೋಡು ಬೊಕ್ಕ ಮಲ್ಪೋಡು. ಈ ಸ್ಮೃತಿ ಇಪ್ಪುನಗ ಏಪಲ ಕೋಪ ಬರ್ಪುಜಿ. ಒಂಜಿ ವೇಳೆ ಏರಾಂಡಲ ಪದೇ ಪದೇ ತಪ್ಪು ಮಲ್ತೊಂದಿತ್ತೆರಡು ಪರಿವರ್ತನೆ ಆಯರೆ ಕೋಪ ಮಲ್ತೊನೊಡ್ಚಿ. ಬದಲಾದ ದಯ ಹೃದಯಾದ ಶುಭ ಭಾವನೆ ಶುಭ ಕಾಮನೆದ ದೃಷ್ಟಿ ದಿಲೆ ಅಪಗ ಅಕುಲು ಸಹಜವಾದ ಪರಿವರ್ತನೆ ಆದ ಉಡ್ಪೇರು. ಸ್ಲೋಗನ್ ಪರಮಾತ್ಮನ ಪ್ರೀತಿದ ಅನುಭವಿಯಾಲೆ ಅಪಗ ಒವ್ವೆ ಅಡೆತಡೆಲು ತಡೆಪೆರೆ ಸಾಧ್ಯ. ಅಚ್ಚ. ಓಂ ಶಾಂತಿ.